ಹಾಯ್ ಹಲೋ ನಮಸ್ಕಾರ ಪ್ರ್ಯಾಂಕ್ ಕಾಲ್ದ 10ನೇ ಎಪಿಸೋಡ್ಗಿಂತ ಮಾತು ಮೂಕೆದ ಬಂದಲೆ ಗುಡ್ಡಲ್ ದಿಂಜಿ ಸನ್ಮೇಲೆ ಸಣ್ಣವುದಿಲ್ಲ ಒರ್ಮನೆ ಎಪಿಸೋಡ್ ಮುಟ ನಿಕ್ಕಲು ಮಸ್ತ್ ಸಪೋರ್ಟ್ ಮಾಡ್ತಾರೆ ಅಂಚೆನೆ ನನ್ನ ದುಂಬಾಗ್ಲ ಪ್ರತಿಯೊಂದು ಎಪಿಸೋಡ್ಗಳ ನಿಕ್ಕಲು ಸಪೋರ್ಟ್ ಮಲ್ಪೋರ್ ಬಂದು ಯಾನೆನ್ನಿದೆ ಅಂಚೆನೆ ಇನಿತ ಫ್ರ್ಯಾಂಕ್ ಆವರೆಲ್ಲರು ಆರ್ನ ಪುದರ್ ಹರೀಶ್ ಆಚಾರ್ಯ ಪಂದ ಆರು ಕನ್ನಡ ಬೊಕ್ಕ ತುಳು ಚಿತ್ರರಂಗದ ಆರ್ಟ್ ಡೈರೆಕ್ಟರ್ ಆತ್ತೆ ಬಂದಲೆ ಮರಳು ಶಿಲ್ಪಕಲೆತ ಒಂಜಿ ಮಲ್ಲ ಡಿಸೈನರ್ ಪಂಡ ಪೊಯ್ಯಡ್ ಪೂರ ಎಡೆಡ್ಡೆ ಡಿಸೈನ್ ಪೂರ ಮಲ್ಪೇರು ಬಾರಿ ಪುದರ್ ಪೋಯ್ನಾರು ಕುಡ್ಲದಾರು ಹರೀಶ್ ಆಚಾರ್ಯ ಪಂದ ತುಕ ಆರು ಫ್ರ್ಯಾಂಕ್ ಆಪರೆ ಇಜ್ಜ ಅಂದು ಸ್ಟಾರ್ಟ್ ಮಲ್ಪಗದೆ ಐದು ತುಂಬ ಏರ್ಪುರ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ತಿಜಾರ ಅಕ್ಕಲು ಆಯ್ನಾತ್ ಬೇಗ ಸಬ್ಸ್ಕ್ರೈಬ್ ಮಲ್ಪಲೆ ಸೈಡ್ ಇತ್ತಿನ ಬೆಲ್ ಬಟನ್ ಹೊತ್ತಲೆ ಸಪೋರ್ಟ್ ಮಲ್ಪಲೆ ಪಂದು ಯಾನು ಕೇನೊನ್ವೆ ಸ್ಟಾರ್ಟ್ ಮಲ್ಪಗತೆ ಹರೀಶ್ ಆಚಾರ್ಯ ಆರ್ಟ್ ಡೈರೆಕ್ಟರ್ ಕನ್ನಡ ಬೊಕ್ಕ ತುಳು ಚಿತ್ರರಂಗದ ಸ್ಟಾರ್ಟ್ ಮಲ್ಪುಗತೆ ಹರೀಶ್ ಆಚಾರ್ಯ ರಿಂಗ ಒಂದುಂಟು ರಿಂಗ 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 ರೇ ರಿಂಗ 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 ರೇ ರಿಂಗ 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 ರೇ ರಿಂಗಿಂಗ್ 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 ಕೆಲವರು ಇಂಡಿಯಾದ ನಂಬರ್ ಅಂಡ ಬೇಗ ತೆರ್ಪೇರು ಇಜ್ಜು ರಿಂಗಿಂಗ್ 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 ಯಾರೆಲ್ಲ ಪೋಡ್ತು ಬೈರ ಅಂತಲ್ಲ. ಹಲೋ ಹಲೋ ಹರೀಶ್ ಸರ ನಮಸ್ಕಾರ ರೀ. ಹಲೋ ನಮಸ್ಕಾರ ಯಾರು ಯಾವೊಂದು ಈಗ ಏತ್ತು ಫೋನ್ ಮಲ್ಪುನಿ ಇರು ಫೋನೇ ತೆರ್ಪುಜಾರ ಮಾರ್ರೆ. ಯಾರು ಗೊತ್ತಾಯ್ಜಿ ಯಾಕೆ ಗಣೇಶಿ ಯಾರ ಗಣೇಶಿ ಓಯ್ ಓಂಡಿ ಇರ್ನ ಗಣೇಶ್ ಯಾರು ಗಣೇಶ್ ಗೊತ್ತಾಯ್ಜಿ ಯಾನು ಇರ ಗೊತ್ತಿಜ ಗುರ್ತಜ್ಜ ನಾ ಗಣೇಶನ ದಾತೆ ಒಂದು ಪರಿ ಇರು ದಾದಾ ಒಂದು ಪರಿ ಇರು ಓಲರು ಯಾನ್ ತೊಕ್ಕೊಟ್ಟು ಮುರಾಣಿ ಮಾರ ಇರು ಪೊಯ್ಯ ಓಡು ಪಂಡರ್ ಮಾರ ಡಿಸೈನ್ ಮಲ್ಪಾರ ಯಾನು ಪೊಯ್ಯ ಕಂತು ಪಾರ್ದೆ ಮಾರ ಮೂಜಿಲೋಡು ಇರು ಒಡೆ ಪೋತೀನಿ ಮಾರ್ರೆ ಅವಳು ಇರ್ನ ಜೋಸ್ತಿನ ಕೈಟ್ ಅಡ್ವಾನ್ಸ್ ಏನು ಕಾಸು ಕೊಡ್ತಾ ಇರು ನಲ್ಲ ಬೈದು ಜಾರ್ ಮಾರ ಎಂಚಿನ ಎಂಕುಲ್ತು ಏನೋ ಮಲ್ಪುನು ಎಂಕ್ಲು ಫಂಕ್ಷನ್ ದಾದ ಮಲ್ಪುನು ಈರೊಂಜಿ ಎಡ್ಡೆ ಆರ್ಟ್ ಡಿಸೈನರ್ ಪಂದಿರಡ ಪಂತೀನಿ ಮಾರೆ ಪೊಯ್ಯ ಪುರ ರೆಡಿ ಉಂಡು ಎಂಚಿನ ಪೊಯ್ಯ ಮೂಜಿಲೋಡು ಅಂದು ಈರವು ಪೊಯ್ಯ ಡಿಸೈನ್ ಬಿಡ್ಪೋನಾರತೆ ಅಂದೆ ಯಾನ್ ಅವೇ ಇರು ಮುರಾಣಿ ಮೂಜಿಲೋಡು ಪೊಯ್ಯ ಬೋಡು ಪಂಡಾರತೆ ಡಿಸೈನ್ ಬಿಡ್ಪವ್ರೆ ಒಲ್ತ ವಿಷಯ ಡಿಸೈನ್ ಹೂ ಡಿಸೈನ್ ಒಲ್ತ ವಿಷಯ ಮಾತಾಡುದಿಲ್ಲ ತೊಕ್ಕೊಟ್ಟುಡಿ ತೊಕ್ಕೊಟ್ಟು ಹೂ ಬಿಡ್ಪಾರೆ ಅವು ಒಂಜಿ ಮಲ್ಲ ಒಂಜಿ ಬಾಹುಬಲಿನ ಇರು ಡಿಸೈನ್ ಪೂರ ಕಡಪುಟ್ರೆ ಪಂಡಾರ ಡಿಸೈನ್ ಪೂರ ದೊತ್ತೊಂಡಾರತೆ ಅಂದು ಯಾನ್ ಡಿಸೈನ್ ಪೂರ ಕಡಪುಡ್ದೆ ಮಾರೆ ಅವ್ಳು ಪೊಯ್ಯ ಕೂಡ ಕಂತು ಪಾರ್ದೆ ಮಾರ ಇರು ಓಲ್ಲರ್ ಮಾರ ಇರು ಆಪುಜಿ ಪಂಡ್ರ ಆಪುಜಿ ಏರಿಂದು ಪಂಡ್ಲೆ ಸಾರಿ ಅವ್ರ ಬುಡುಪಾಗ ಮೆಲಾನೆ ಎಂಜಿನೆ ಬುಡ್ಪವನು ಇರು ಡಿಸೈನ್ ಇರು ಬೇತ ದಾಲ ಬುಡ್ಪಾಡ್ಚಿ ಇರು ಡಿಸೈನ್ ಬುಡ್ಪಂಡ ಯಾವ ಆತಿ ಅಲ್ಲಿ ಡಿಸೈನ್ ಕೋಟಿ ವೆರೈಟಿ ಉಂಡು ಅಂದು ಯಾನ್ ಇರಗ ವಾಟ್ಸಪ್ ಡಿಸೈನ್ ಕಡಪುಡ್ತಿನಂತೆ ಬಾಹುಬಲಿದ ಮಲ್ಲ ಒಂಜಿ 10 ಅಡಿ ಕಟೌಟ್ದಲ್ಲ ಒಂಜಿ ಮಲ್ಪದ ಡಿಸೈನ್ ಮಲ್ತು ಕಡಪುಡ್ತಿನಂತೆ ಯಾನ್ ಇರಗ ಕಟೌಟ್ದಲ್ಲಕ್ಕ ಆತು ಮಲ್ಲ 10 ಅಡಿತ ಡಿಸೈನ್ ಮಲ್ತದ ಯಾನ್ ಇರಗ ವಾಟ್ಸಪ್ ಕಡಪುಡ್ದೆ ಅಂದೆ ಕೂಡ ಇರು ಮೂಜಿಲೋಡು ಪೊಯ್ಯ ಬೋಡು ಪಂಡರ್ ಇತ್ತದಕ್ಕೆ ನೆಟ್ ಪೊಯ್ಯ ತಿಕ್ಕಂದ ಯಾನ್ ಎರಡೆರಡು ಕೈಕಾರ್ ಪತ್ತದ ಯಾನ್ ಪೊಯ್ಯ ಕಂತು ಪಾಡ್ಪಾಯ ಈ ರಿಜ್ಜರ್ ದಾಲೆ ಜಿತ್ ಏನು ಮಲ್ಪನೆ ನಾನು ಪೊಯ್ಯ ಇರ್ನ ಇಲ್ಲ ಕಂತು ಕೊಲ್ಲೆ ಪಿರೋ ಕೊಲ್ಲೆ ಇರ್ನ ಇಲ್ಲ ಸರಿ ಆಯ್ತಾ ಕಾಸು ಮುಲ್ಪಾಡ್ದೆ ಡಿಸೈನ್ ಉಡ್ಪದೆ ಟ್ರಕ್ ಡೇನಿ ಮೆರವಣಿಗೆ ಟ್ರಕ್ ಡೇ ಮೆರವಣಿಗೆ
ನಮ್ಮ ಈ ದಸರಾದ ಟ್ರಕ್ ಗೊಂಬೆ ಮಲ್ತು ಕೊಳಕ ಈಗ ಚೋಟು ಮೇಜರ್ನ ಬ್ಯಾಂಡ್ ಉಮೇಶ್ ಮೇಜರ್ನ ಬ್ಯಾಂಡ್ ಅಂದೆ ನಮಸ್ಕಾರ ಹರೀಶರೇ. ಯಾನ್ ಯಾನ್ ಕೀರ್ತಿ ಕಾರ್ಕಳ ಬಂದು ಕೆಲವರಿಗೆ ಏನು ಮಾರಿ ಏತ್ ಮಂಗೆ ಅದು ಕೆಲವರಿಗೆ ಏತ್ ಫ್ರ್ಯಾಂಕ್ ಕಾಲ್ ಮಾಡ್ತೀನಲ್ಲ ನಾವು ವಾಯ್ಸ್ ಚೇಂಜ್ ಮಾಡ್ತೀನಲ್ಲ ಕೆಲವರಿಗೆ ಗೊತ್ತಾಪುಣಪ್ಪ ಇತ್ತೆ ಸೋಡನೆ ಒಂದು ನಿಮಿಷ ಅಣ್ಣ ಸೋಡನ ಕೋಲ ಬರ್ಚಿ ಪೆಪ್ಸಿಯೋ ಯಾಮ್ ಪಿದೇರುಲ್ಲಿ ಎನ್ನ ಪ್ರಾಂಕ್ ಕಾಲ್ ಪ್ರೋಗ್ರಾಮ್ ಬರೋದುಂಡತೆ ಒಂದಿತ್ತೆ 10ನೇ ಎಪಿಸೋಡ್ ಒಂದಿತ್ತೆ ಈರ್ನಾನೆ ಬಿಸಿ ಇಲ್ಲ ರೀ ಅಂದಿ ಕೊರೋನಾದ ಅದು ಮಸ್ತ್ ಪ್ರಾಬ್ಲಮ್ ಉಂಡು ಯಾಲ್ನದಲ್ಲಿ ಊರು ಬಂದೈತೆ ಮೂಲೆ ಕುಲ್ಲು ಲಕ್ಕ ಅಂಡು ಅಂದು ಕರೆಕ್ಟ್ ಹೋಯ್ನ ವರ್ಷ ಬರ್ಪುನೆ ಮತ್ತು ಬಟ್ ಕೂಡ ಕೊರೋನಾದ ಈ ವರ್ಷದ ಮೂಲೆ ಅಂಡು ಓಕೆ ಹರೀಶ್ ಅಣ್ಣ ಥ್ಯಾಂಕ್ ಯು ಸೋ ಮಚ್ ಇಂಚನೆ ಸಪೋರ್ಟ್ ಮಾಡ್ತೊಂದು ಉಪ್ಪುಲೆ ಅಂದೆ ಓಕೆ ಒಂದಿತ್ತೆ 1ನೇ ಎಪಿಸೋಡ್ ಮುಟ್ಟ ಮಸ್ತ್ ಸಪೋರ್ಟ್ ಮಾಡಿದೆ ಅಂಚನೆ ಒಂದಿತ್ತೆ 10ನೇ ಎಪಿಸೋಡ್ ಪಡಿಲತ್ತಿ ಎನ್ನ ಊರು ಕಾರ್ಲ ಅಂದೆ ಓಕೆ ಥ್ಯಾಂಕ್ ಯು ಸೋ ಮಚ್ ಯಾನಿರ ಬೊಕ್ಕ ಬಾತಿರು ಥ್ಯಾಂಕ್ ಯು ಸೋ ಮಚ್ ಇಂಚನೆ ಸಪೋರ್ಟ್ ಮಾಡ್ತೊಂದು ಉಪ್ಪಲೆ ಬಾಯ್ ಟೇಕ್ ಕೇರ್ ಬಾಯ್